ಎಂಕುಲಿನಿ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ಪೂರೆಲ್ಲ ಅಂದ್ರೆ Nothing, nothing. Nothing very ಬಡಿ. ಶಿಲೆಗಳು ಸಂಗೀತವ ಹಾಡಿದೆ. ನವಿಲೆ, ಪಂಚ ನವಿಲೆ. जॉब करते हैं? जॉब नहीं कर, काम करता हूँ। ಹಾಯ್, ಹಲೋ, ನಮಸ್ತೆ. ಯಾ ನಿಕಲ ಮೋಕಿದ ವಿನೋದ್ ನಿರ್ಮಾರ್ಗ. ಎಸ್ ಗೈಸ್, ಇನ್ನಿತೊಂಜಿ ವಿಡಿಯೋ ದಾದ ಪಂಡ first time vlog ಮಂತೊಂದಿಲ್ಲ ಎನ್ನ ಯೂಟ್ಯೂಬ್ ಚಾನಲ್. ದಾದ ವಿಷಯ ಪಂಡ ಎಂಕುಲು ದೇವಸ್ಥಾನ ಪೋಂದಿಲ್ಲ ಫ್ಯಾಮಿಲಿ ದಾಕುಲು. ಐತೊಂಜಿ funny funny videos ಮನ್ಪೋಡು ಏನಿದೆ ಅಂಚ ಮನ್ಪುವೆ. ಐಡ್ದುಂಬಿ ಏರಾಂಡಲ ಒಂಜಿ ಚಾನಲ್ಗೆ ಎನ್ನ ಸಬ್ಸ್ಕ್ರೈಬ್ ಆದಿತ್ತಿ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚೆ ನಿಕಲ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮನ್ಪುಲೆ. ಅಂಚನ ಗೈಸ್, ಒಂಜಿ ದೇವಸ್ಥಾನ ಪೋನಪಗ ಇಲ್ಲದಕ್ಕಲು ಏತ್ ಬಿದ್ದಾರ್ ಬೇರು ಗೊತ್ತುನೆ ತೂಕ ಬಲೆ. ಎಸ್ತುಲೆ, ಒಂಜಿ ದೇವಸ್ಥಾನ ಪೋನಪ್ಪ ಏತ್ ಇದ್ದವ್ರಿಗೆ ಇರ್ತಲೆ. ಬರ್ಚನ ಒಂದು ಒಂದೇ ಅಮ್ಮ ದಾದನ ನಾಡೊಂದಿಲ್ಲ ಇರುಲೆ. ಬಾಳೆ ಅಪ್ಪ ಮುಂಪು. ಹಾಯ್ ಹಾಯ್. ದಿಕ್ ದಿಕ್ಕಿ ಜಾಂದಾಲ ಸಲ್ಮಾನ್ ಖಾನ್ ಇದಾರ್ದಿರು. ಎಸ್ ಎಸ್, ಇನ್ನೊಂದು ಯೂಟ್ಯೂಬ್ ಚಾನಲ್ಗೆ ಇರ್ದಾದ ಮನ್ಪಾರು ದಾಲಜ್ಜಿ ಗೌಲಾಯ್ ಪೋಯಿ ಅಲ್ಲ ಇನ್ನೊಂದು. ಅಲೆ ಅಲೆ, ಮತ್ತೆ ಕನ್ನಡದಲ್ಲಿ ಹೋಗ್ತೇವೆ, ಕನ್ನಡದಲ್ಲಿ ಹೋಗ್ತೇ. ಹೋಯೆ ಹೋಯೆ. ಛೆ, ಅಕ್ಕ ನಾಚಿಕೆ ಟೈಮ್ ಅಕ್ಕ. ಉಲಾಯ್ಡ್ ತುಕ್ಕ, ಉಲಾಯ್ಡ್ ಪೂರ ದಾದಪುರ ಮಂತೊಂದು ತುಕ್ಕ ಉಲಾಯ್ಡ್. ಅಲೆ ಮೂಲಂತಲೆ ಮೂಲಂತಲೆ. ಅಲೆ ಚಾ ಬರ್ಪಿನಿ ಬಾಬಾ. ಆಯ್ ಮನ್ಪುಲೆ ಇಚ್ಚೇರು. ಅಕ್ಕ, ಆಯ್ ಮನ್ಪು. Hi. Hi, guys. ಅಲ್ಲ, ಒಂಜಿ ಮೀದು ಬರೋದುಂಡು. Hi, guys. S. Hi, guys. ಅಮ್ಮ, ಇನಿ ನಮ್ಮ ದೂರ ಪೂರ ಪೋಂದಿಲ್ಲ. ನಮ್ಮ ದೇವಸ್ಥಾನ ದೊಡ್ಡ ಮೂಜಿ ಕೋಟಿಗೆ ದೇವಸ್ಥಾನ ಪೊಪ್ಪಿನಿಗೆ. ಪಂದ ಅಮ್ಮಡ ಮತ್ತೆ ಚೂರು ಬನ್ನಿ. ನಮ್ಮ ನಮ್ಮ ದೇವಸ್ಥಾನ ಪಿದಾಯ್ತು ಬಂದ ಬಾ. ನಮ್ಮ ದೇವಸ್ಥಾನ ಪೊಪ್ಪಿನಿಗೆ. ಇದು ವೈಟ್ ಓಪರ್ ಹೋಯ್ತೀರಿ. ಅಂಕಲು net you know. ವಿಮಾನಡ್. ಇನೋಡು ಇನೋಡು. ಇನೋಡು ಓಪರ್. ಇನೋಡು ಪೋಪಿನಿ ಅಂಕಲು. ಅಂದ ಇದು ದೇವಸ್ಥಾನಕ್ಕೆ ಇನಿ ಬರುತ್ತೆ ಎಲ್ಲ ಬಲ್ಲಿ. ಬಚ್ಚಿ ಬಚ್ಚಿ ಯಾನಿ ಬರ್ಪೆ. ಅಂದ ತೂಲೆ ಗಾಯ್ಸ್, ಒಂಜಿ ವೀಡಿಯೋ ಪಾತಿರ್ದಿಲ್ಲೇರು. ಏರೆ ಗಾಂಡಲ వచ్చారు ಫ್ರೀ ಇಪ್ಪಾರು ಆಂಡ ಮೇರ್ ಫ್ರೀ ಇಪ್ಪಾರು ಮೇರ್ ಐಫೋನ್ ಪತ್ತೊಂದು ಚಿಕ್ಕನ್ ಒಂದು. ಆಯ್ ಮಂಪ್ಲಿ. ಎಸ್, ಅಲೆ ಕಂಡನಿ ಓಲುಂಡು ಅವಳು ಬೊಡಿ ತುಪ್ಪೇರು ಗೆತ್ತ ಮೂಲಂತ. ಅಲ್ಲಿ ಕಂಡನಿ ದೇವೇರು ದೀಪ ದಿಯರುಂಡು ಬೊಡಿದಿ ಬತ್ತಿ ಮೂಲಂತ. ಅಪ್ಪು ಹಿರೇ ದಾದ ಬೋರ್ಡ್? ಲಿಪ್ಟಿಕ್. ಲಿಪ್ಟಿಕ್ ಬೋರ್ಡ್. ತುಲೆ ಈ ತೆಲ್ಲೆ ಕಿನ್ನಿಗ್ಲ ಲಿಪ್ಟಿಕ್ ಬೋರ್ಡ್ಗೆ ಎಕ್ಕರ್ದ ಇಂಚ ಮಲ್ಪಿದಾರ ಎಕ್ಕರ್ದ ವೀಡಿಯೋ ಯಾರೆ ತುಲೆ ನಲ್ಲ ಮಲ್ಲ ಆತಜಿ. ಎಸ್ ಬಾಯ್, ಒಂಜಿ ಯೂಟ್ಯೂಬ್ ದಾದ ಬಂತ ನಿಕುಲಿನ ದೇವಸ್ಥಾನ. ಎಂಕುಲಿನಿ ಗಾಡಿ. ಎಂಕುಲಿನಿ ದೇವಸ್ಥಾನಕ್ಕೆ ಪೋಂದಿಲ್ಲ ಪೂರೆಲ್ಲ ಅಂದ್ರೆ ಎಂಗಲ್ ಪೋಪ. ಗೂಬಿ ಗೂಬಿ ಚಿಕ್ಕ ದೊಡ್ಡ ಒಂಜಿ ನೀರು ಕೊರಲ್ಪ ನಿಕ್ಲ ಬಾಟ್ಲಿ ನಿಕ್ಲ ಇವಿತ್ತುಗ್ಲ ಬಾಟ್ಲಿ. ದಾದಾ? ದಾದ ಬಂತ. ದಾದಾ ಎಂಕೊಲಿ ಇನಿ ದೇವಸ್ಥಾನ ಪೋಂದುಲ್ಲ? ನಿಕುಲ್ಲ ಬರ್ಪರೆ. ಅಲ್ಲೇ ಪುಂಡಿ ಬನ ಕೂರಂದಿಲ್ಲ. ಪುಂಡಿ ಬನ ಕರ್ಮ ಆಯ ಕೊಡ್ದೆ ಆಯ ಕೊಡ್ದೆ. ಬಾರಿ ಲಾಗಿ ಬಡಿದಿ ಒಂಜಿ ಐತ ಮಲ್ದಿರ್. ಒಂಜಿ ಐತ ಮಂತ್. ಒಂಜಿ ಬಡಿದಿ ಒಂಜಿ ಬಾರಿ ಲಾಯ್ಕ್ ಒಂಜಿ ಐತ ಮಲ್ತಿದ್ದ ಒಂಜಿ ಗೊಬ್ಬೆ ಗಂಡ್ಲ ಐತ ಮಲ್ತು ಉಂತಾದಿ. ಗೈಸ್, ಎಂಕುಲು ಇತ್ತು ಇಲ್ಲ ಅರ್ಧಪಿದ್ದಾರ್ಯ ಇತ್ತು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐಲ ಉಪ್ಪಲ ಮುಲ್ಪ ಪೋಂದಲ್ಲ. ಫ್ರೆಂಡ್ಸ್, ಫಸ್ಟಿಗೆ ಎಂಕುಲು ಆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಐಲ ಉಪ್ಪಲ ತಡೆ ಬೈದ. ತೂಲೆ ನಿಕ್ಲೆ ದೇವಸ್ಥಾನ ತೂಜಿ ದೇವಸ್ಥಾನದ ಲೈವ್ ವೀಡಿಯೋ ದೆಪ್ಪರೆಜ್ಜಿ ಐಕೋಸ್ಕರ ಪಿದಾಯ್ಡೆ ಅನ್ ಪನ್ಪೆ ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮನ್ಪೆ. ಫ್ರೆಂಡ್ಸ್ ಮುಲ್ಪಾರ್ದು ದುರ್ಗಾ ಪರಮೇಶ್ವರ ದೇವಸ್ಥಾನ ಆಯಿಲ್ ಆಲ್ಪಾರ್ದು ಪಿದಾರಿಯಾ ತೂಲೆ. ಎಸ್ ಫ್ರೆಂಡ್ಸ್, ಎಕರಿಂಚ ಆ ಗಾಡಿ ಹಿಡಿತ ಇದು ಈ ಗಾಡಿ ಬೈದು ಈ ಗಾಡಿ ಹಿಡಿಯೋತು ಜನ ಉಲ್ಲೇರು ತೂಲೆ. First of all ಮುಲ್ಪಾರ್ದೆ ತೂಕ ಮೂಲು ಅಣ್ಣೆಲ್ಲಿ ಬಾವೆಲ್ಲಿ. ಎಸ್ ಪಿರೋಡ್ಲ ಜನ ಉಂಡು. ಆಯ್ ಮನ್ಪ್ಲೆ ಪೂರ ಸಂದೀಪ್ ಬಾಬಾ ಬಾಯ್. ಒಂಜೊಂಜಿ ಪ್ರತಿಭೆ ಲಕ್ಕುಟ ಮಾಡಿ ನನ್ನನ್ನು ಲಾಗ್ ಬಾರಿ ಖುಷಿ ಆಪ್ನು. ತೂಲೆ ಅವಳು ಬೈಟ್ ಹಾಕಿ ಮಂದೊಂದುಲ್ಲೇರು ಶಾಕೆ ಮಂದೊಂದುಲ್ಲೇರು. ಎಸ್ ಡ್ರೈವರ್ ತೂಲೆ. ಹಾಯ್ ಗೈಸ್, ಇತ್ತೆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಆದಿತ್ತೆ ಹನುಮಾನ್ ದೇವಸ್ಥಾನ ಪೋಂದಿಲ್ಲ ತುಕ ನಮ್ಮ ಬಾವಿಯಲ್ಲಿರು ಪೂರ ಟ್ರಿಪ್ ಸೆಟ್ ಮಂದಿನಾರು ಬಾವಿಯಲ್ಲಿರು ಬಾವಡಿಕೆ ಹಿಂಗ ಬಾವಾ. ಕವಿತಾ ಪನ್ ಜೋರು ಈ ಪನ್ ಈ ಪನ್. ದೂರ ಪೂರ ಐತೆ ಇನ್ನಿತ ಪ್ರೋಗ್ರಾಮ್ ದೂರ ಪೂರ. ಆರಿಕಾಡಿ ಆಂಜನೇಯ. ಆರಿಕಾಡಿ ಆಂಜನೇಯ ಟೆಂಪಲ್ ಬೊಕೊಂಜು. ನೆಕ್ಸ್ಟ್ ಕುಂಬ್ಳೆ ಗೋಪಾಲಕೃಷ್ಣ ದೇವಸ್ಥಾನ. ಕುಂಬ್ಳೆ ಗೋಪಾಲಕೃಷ್ಣ ಟೆಂಪಲ್. ಇದು ಈ ಸತಿ ವಾಯ್ಸ್ ಬರಲ್ಲ ಡಬ್ಬಿಂಗ್ ಗುರು ಬಾವ. ಕುಂಬ್ಳೆ ಗೋಪಾಲಕೃಷ್ಣ ಟೆಂಪಲ್ ಬೊಕ ಆರಿಕಾಡಿ ಇದು ಆರಿಕಾಡಿ ಆಂಜನೇಯ temple. Arikadi Anjaneya Gopalakrishna temple. Next Madhur temple. Madhur temple. ಈರ್ ಬಲ್ಲಿ ಈರ್ ಬಲ್ಲಿ ಈರ್ ಸೋಕ್ ಆಂಡದ. ಕಮ ಆ. ಪಲ್ಲೆ ಪಲ್ಲೆ. ಫಸ್ಟ್ ಸನ್ಮಾನ್ಯ ಅಧ್ಯಕ್ಷರೇ. ಆಪಡೈಟ್ ಆ ಒಂದುಂಟು. ಒಂದುಂಡ. ಆ. Next Arikadi temple Anjaneya temple Kumble Gopalakrishna temple. Next Madhur Mahaganapati temple. ಬಕ ಕವಿತಾ ಅನಂತ ಪದ್ಮನಾಭ ಟೆಂಪಲ್. ಅನಂತ ಪದ್ಮನಾಭ ಕಡಲ್ದ ನಡ್ತದೆ ಮಸಾಲೆ. ಬರುದಿಲ್ಲ ಕೊರ್ಲೆ ಕೊರ್ಲೆ. ಕಡಲ ನಡು. Nothing nothing. Nothing very ಬಡಿ. ಯುವಿ UV no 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 no. ಪಲ್ಲೆ ಗಂಡ. ಅಲ್ಲ. ಇಂಕ್ಲೆಂಚಿನ ಪನ್ಪಿನಿ. ಒಳ್ಳೆ ಒಳ್ಳೆ. ಪಲ್ಲೆ ಎಂಕುಲು ದಾದ ಪನ್ಪುನಿ. ನಾದಾಂಡ ಪನಿ. ಎಂಕುಲು ಇತ್ತ ಟೆಂಪಲ್ ಪೋಂದಲ್ಲ ಟೆಂಪಲ್ ಪೋಪಿನ ಬೀಚಿ ಪಾಪ ಅವು ಖುಷಿ ಆವೊಂದುಂಡು. ಜನ ಮುಡ್ದು ಒಲಿಯ. ಊರುಗಳು ಗೊತ್ತುಪ್ಪುನು ಒಂಜೆ ಟೆಂಪಲ್ ಪೋಂದಿಲ್ಲ ಟೆಂಪಲ್ ಪೋಂದಿಲ್ಲ ಟೆಂಪಲ್ ಪೋದು ಬೊಕ್ಕ ದೂರ ಪಪ್ಪಂದು ಏರಿಗಳು ಗೊತ್ತು. ಬೇಕಲಕೋಟೆ ಬಾಬಾ ಬೇಕಲಕೋಟೆ. ಎರಡು ಜನ ಮುಡ್ದು ಬಲ್ಲಿ ಯಾವ. ನಮ್ಮ YouTube king. Hi guys, hi guys, ಎಂಕುಲಿತ್ತೆ ಇನ್ನ ಕಾಂಡೆ ಆಜಿ ಗಂಟೆ ಬಂತೇರು ಮೊಕಲು. ಆದಿ ಗಂಟೆಗೆ. ಆಜಿ ಗಂಟೆಗೆ ಪಿದಡ ಒಂದು ಮೂರು ತಡುಪಿದ ಇವತ್ತು. ಆಜಿ ಗಂಟೆಗೆ ಪಿದಡ ಒಂದು ಬಂತೇರು ಅಣ್ಣ ಮೊಕ್ಕಲ್ನ ಮೇಕಪ್ ಆದನಗೆ ಎನ್ಮ ಗಂಟೆ ಆತನೆ ಅಂಚ ಅದು ಎನ್ಮರೆಗೆ ಪಿದಾಡ್ದ ಓಡೆ ಪೂರ ಪೋಪ ಅಂದಿತ್ತೆ ಬಾವಾಗ ಮಾತ್ರ ಗೊತ್ತು ಪುನು ಅಂಚ ಇತ್ತೆ ಆಂಜನೇಯ ಓನೆ ಆಂಜನೇಯ ಟೆಂಪಲ್ ಆಂಜನೇಯ ಟೆಂಪಲ್ ಆರಿ ಅರಿಕಾಡಿ ಆರಿಕಾಡಿ ಆಂಜನೇಯ ಟೆಂಪಲ್ ಪೋಂದಿಲ್ಲ ತೂಕ ನನ್ನ ಓಡೆ ಪೂರ ಪೋಪ ಅಂತ. ಬತ್ತನ ಡ್ರೈವರ್ಲೆ ಟೆಂಪಲ್ ಬತ್ತನ ಅಲ್ಲೇ. ಎಂಕಲ ಕುಡಂಜಿ ಗಾಡಿ ಪಿರಾಡ್ ಬರೋದುಂಟು. ಎಸ್, ಆಂಜನೇಯ ಟೆಂಪಲ್ ಬತ್ತ. ಎಸ್ ಕುಡಂಜಿ ಗಾಡ್ಲ ಬತ್ತನ. ಒಂಜೊಂಜಿ ಒಂಜೊಂಜಿ. ಎಸ್ ಲಾಟ್ರಿ ದಾರ ತಿಕ್ಕೀರ್ ನಮಕ್. ದೆಪ್ಪಲೆ. ಆಯ್ ಎಂಕಲ ಬಾಲೆ ಒಂಜಿ ಲಾಟ್ರಿ ಜೆತ್ತುಂಡು. ಆಯ್ಕೆ ಲಾಟ್ರಿ ಜೆತ್ತು 40 ರೂಪಾಯಿ 50 ರೂಪಾಯಿ ಐತೆ ಜೆತ್ತಾರ ಬಾವ. 40 ರೂಪಾಯಿ ಎನ್ನ ಬಾಲೆ ಜೆತ್ತಿ ತುಕ ಇದ್ಯಾಪ ಡ್ರಾಯಪ್ಪ ಇನ್ನು ಮುಜೆ ಅಂತ. ಅವು ಎಲ್ಪ ಲಕ್ಷದ lottery, first prize 7 lakh 70 lakh. Prize ರಡ್ಡು ಲಾಟ್ರಿ ದೆತ್ತೆ ಇನಿ ಮೂಜರೆ ಗಂಟೆಗೆ ಡ್ರೋ. ತುಲೆ ಟೆಂಪಲ್ ಬತ್ತನಲ್ಲ ಒಂಜಿ ಕ್ಯಾಮರಾ ಕ್ಯಾಮರಾ ಒಂಜಿ ತೂಪಿನಕುಲು ಏತ್ಲಾವ್ ಜನ ಅಲ್ಲಿ ಇರ್ತಲೆ. ಓ ಭೂವಿ ಭೂವಿ ತುಲೆ ಟೋಟಲ್ 14 ಜನ ಬೈದೆ ಎಂಕುಲು ತುಲೆ. ಅಪ್ಪು ಅಪ್ಪು ಆಯ್ ಮಂಪ್ಲೆ ಆಯ್ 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 ಆಯ್. How did you do? No, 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 no. ಅಗ್ಗಿ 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 ಸಾಬಾಸ್ ಕೈಕ್ ಮೈಕ್ ಕೊಡ್ತೀನಿ. ಆಯ್ ಬಾಯ್ಗೆ ಬಾರ್ದು ಅಗ್ಗಿ ಒಂದಿಲ್ಲ ಪೂರ ಅಂಡ್ ಯಾ ದೇವರೇ. ಎಸ್ ತುಲೆ ಉಂತಲೆ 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 ಮೂಲ ಬಣ್ಣ ಬಣ್ಣ ಆಯಿ ಚುಚ್ಚೋರ್ ಬರ್ಪುನು. ದಾಲ ಮಲ್ಪುಜಿ ಮಾರ ಫೋನ್. ಏ ಪೆಟ್ಟು ಕ್ಯಾಮರಾ ಫೋನ್ ಫೋಟೋ ತಿಪ್ಪು. ಬೆಲೆ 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 ಅವೆಲ್ಲ ಈತೆ ಇತ್ತಿನ. ಫ್ರೆಂಡ್ಸ್ ದೇವಸ್ಥಾನದ ಉಲೈ ವಿಡಿಯೋ ದೆಪ್ಪುಜಿ ಸಾರಿ, ದೇವಸ್ಥಾನದ ಉಲೈ ವಿಡಿಯೋ ದೆಪ್ಪುಜಿ ಸಾರಿ. ಮಾಮ ಈ ಬೊಕ್ಕ ಆಂಜನೇಯ ದೇವಸ್ಥಾನ ಅಲ್ಪರ್ದ ಪಿದಾರಿ ಎಂಕುಲಿತ್ತೆ ಅಲ್ಪರ್ದ ಪಿದಾರಿ ಪೋಂದುಲ್ಲ. ನೆಕ್ಸ್ಟ್ ಕೂಡ ಒಂಜಿ ದೇವಸ್ಥಾನ ಪೋಪ ಅದು ಕುಲ್ಲೊಂದುಲ್ಲೇರು ಗಾಡಿಡ್ ಎಂಕೊಂಜಿ ಎದುರ್ದ ಸೀಟ್ ಕೊಡ್ತೀರ ರೈಟ್ ಅನ್ಬೋದು ಕುಲ್ಲುಗ. ಎಸ್ ಮುಲ್ಪ ದೇವಸ್ಥಾನ ನಡ್ದು ಪೋಯ ರಡ್ಡ್ ಟೆಂಪಲ್ ಆದ್ ಕೊರಿಯರ್ನ ಮೋನೆ ತೋಲೆ ಬಾ. Next temple S next ನಾನು ಗೋಪಾಲಕೃಷ್ಣ ಟೆಂಪಲ್ ಪೋಂದಲ್ಲ ಕುಂಬ್ಳೆದ ಗೋಪಾಲಕೃಷ್ಣ ಟೆಂಪಲ್ ಕುಂಬ್ಳೆ ಇಂದಕ್ಕೆ ಪೋಂದಲ್ಲ. ಆ ಕೈತ ಪೂರ ಕೈತಲ ಐತಲ್ ಉಂಡು. ಅಲೆ ಟೆಂಪಲ್ ಬರ್ತನಲ್ಲ ಅವ್ರು ಅಲ್ಪ 2 ಕಿಲೋಮೀಟರ್ ಬಾತಿ ಅಲ್ಪ ತೀರ್ಥದ್ದು ಉಂಡು. ಆಂಡಲ ದೇವಸ್ಥಾನ ಪಾರ್ಕಿಂಗ್ ಇಜ್ಜ ಅಲ್ಪ ತೀರ್ಥ ಪಾರ್ಕಿಂಗ್ ಇಜ್ಜ ಐಕೆ ಮಿತ್ತಿರ್ದ ರೂಟ್ ಉಂಡು ಮಿತ್ತಿರ್ದ ರೂಟ್ ಉಂಡು ಬರ್ತನ ಕೂಡ. ಗೋಪಾಲಕೃಷ್ಣ ಟೆಂಪಲ್ ಬತ್ತ. ಮಕ್ಕಳಿಗೆ ಉಪ್ಪುನೊಂಜೆ ಫೋಟೋ ದೆಪ್ಪುಗ ಫೋಟೋ ದೆಪ್ಪುಗ ಫೋಟೋ ದೆಪ್ಪುಗ ಅಂತ ಒಂಜಿ ಬಾರಿ ಆಸೆ ಆಪುನೆಗಲ ಒಂಜಿ ಬೀಚಿ ಬುಡ್ಲೆ ಮಾರ ರಡ್ಡ್ ಜನನೋಲು. ಗೈಸ್ ಆಕುಲು ಪೊಸದ್ ಮದಿಮೆ ಆತಿನ್ಗೆ ತಾ ಅಂಚ ಆಕುಲು ಪೊಸ ಮದಿಮೆ ಆತಿನತ ಅಂಚ ಆಕ್ಲೆ ಬೀಚಿಗೆ ಬಿಡೋಡ್ಗೆ. ಎಂಕುಲಿತ್ತೆ ಗೋಪಾಲ ಕೃಷ್ಣ ಪ್ರಸನ್ನ ಬೈದ ಬಾರಿ ಖುಷಿ ಅವನು ಎಂಕುಲು ಪೂರ ಟೂರ್ ಬೈದ್ಲಕ್ಕ ತಿನ್ನಿಕ್ಲೆಂಗ್ ಬಾರಿ ಖುಷಿ ಅಪ್ಪನಪ್ಪ ಬಾರಿ ಖುಷಿ ಅಪ್ಪನು ಯಾಪಲ್ಲ ತಿಕ್ಕು ದಿಂಚಿನ ನಸಿಬು ಮಾತ ಒಟ್ಟಿಗೆ ಬರಡು ಒಟ್ಟಿಗೆ ನಾನೇ ಅಪ್ಪ ಖುಷಿ ಮಾತಲ್ಲ ಮಾತ ಖುಷಿ ಅಪ್ಪನ ಒಟ್ಟಿಗೆ ಬನ್ನಾಗ ಕೊಡಲ ಜನ ಇತ್ತೀರ ಅಕುಲು ಬೈಜೇರು ಪಾಪ ಅಕುಲ ಬೈದಿನೋ ಇಂಕುಲು ಟಿ ಟಿ ಮಂತ ದೊಡವು ಅಂಚ. ಎಸ್ ಗೈಸ್ ಗೋಪಾಲಕೃಷ್ಣ ಟೆಂಪಲ್ ಹಿಡ್ದು ಎಕ್ಸಿಟ್ ಆವೊಂದುಲ್ಲ. ನೆಕ್ಸ್ಟ್ ಕುಡೊಂಜಿ ದೇವಸ್ಥಾನ ಪೋಪ ದೇವಸ್ಥಾನ ಪುದರ್ ಗೊತ್ತಿಜ್ಜಿ ಬಾವು ಗೊತ್ತುಂಡು ಎಸ್ ಪೋಂದುಲ್ಲ. ನಮ್ಮಲ್ಲಿ ಫೋಟೋ ತಪುರ ಅಂಗಡಿ ಉಂಡು. ಅವಳಂತಲ್ಲ ಅಕ್ಕಲೊಂಜಿ ಫೋಟೋ ಬಿಡ್ಪುಜಿರ್ ಮಾತ್ರ ಏಪ ಪೋಂಡಲ್. ಓ ಚಾಕ್ಲೇಟ್ ಪೋಡಿಕೆ ನಮ್ಮಗ್ ಅಮ್ಮಗ್ ಬಾಯ್ ಚಪ ಚಪ ಆಪುಂಡು ಗಾಡಿ ಅಮ್ಮ ಬಾಯ್ ಚಪ ಚಪ ಆಪುಂಡು ಐಕ್ ಚಾಕ್ಲೇಟ್ ತತ್ತನೆ ತೂಲೆ ಕೊರ್ಲಾಕ್ಲಿ ಎಸ್ ಎಸ್ ಮುಲ್ಪಾರ್ದು ಬಿದಾರಿ next the place ಪನ್ಪೆನಿಕ್ಲೆಗ್ ಬಾವಾ next place. Next place Ananta Padmanabha temple ಕೇನಿಜ Ananta Padmanabha temple Kasaragod. Yes guys ಇತ್ತೆ ರಾಜರಾಜೇಶ್ವರಿ ಟೆಂಪಲ್ ಬಾಯ್ದ ಪೋಂದುಲ್ಲ ನಾನು ಉಲ ಹಿಡ್ದು ಏತೊಂದಂತೂ ದಾಯ್ತನ ಕಿನ್ಯ ಬಾವಿ ಪಾತೀರಿ ದಾಯ್ತ ಕಿನ್ಯ ಬಾರೋಡಿ. ಪಲ್ಲೆ ಪಲ್ಲೆ ಇರು. ಪ್ರತಿಯೊಂದು ವಿಡಿಯೋ ಇಂಗ್ಳು ರಡ್ಜನ ಜನ ಬಾರೋಡಿ. ಆಯ್ತಪ್ಪ ನಿಕ್ಲೆ ರಡ್ ಜನ ದೆಪ್ಪು ವಿಡಿಯೋ ಇಡ್ಲ. ಡ್ರೈವರ್ ನಂಜಿ ಎಡ್ಡೆ ಪಾತೆರುಂಡು ತತ್ತದ ಪಾರ ಬಲಿ ಕೇಂದು ಬೋಡುಂದು ಬಾರ್ಸೋಗದ ಡ್ರೈವರ್ ಯಾ ಅವಂಚ ಕಾಣ ಕಾಣ ಬಂಜಿ ಬೂರ್ಜಿ ಕನ್ಫ್ಯೂಸನ್ ಆಪಿನದು ಅವು ಖುಷಿ అయినది ಇತ್ತ ದಿನ ದಿನ ಎಂಕುಲೇನಾ ಅಂತತೆ. ಚಾ ಬರ್ತಿಜಿ. ಎಂಕಲ ಅವಳು ಮೇಕಪ್ ಮುಗಿದಿ ಜಾಸ್ತಿ ಪೊಣ್ಣುಲ್ಲ. ಎಂಕೆಯನ್ನು ಬಿಡಿದು ಚಾ ಕೊಡ್ತಿದ್ದಲ್ಲ ಅಂಚ ಚಾ ಬರ್ ಬಾವಾಗ ಬಾವನ ಬಡಿದಿ ಚಾ ಕೊಡ್ತಿ ಅಲ್ಲಿಗೆ ಜರ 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 ಅಜ್ಜರತ್ತ ಅವ ಅಜ್ಜರತ್ತಿಗೆ ಜವನಿ ಖಾಲಿ 15 ಮಾಯಿನ ಅಂದೋಟು ಬಾವನಲ್ಲ ಕಾಮಿಡಿ. ಎಸ್ ನಮ್ಮ ಎನರ್ ಜಾಸ್ತಿ ಪಾತಿರ್ ಒಂಜಿ ವ್ಯಕ್ತಿ ಉಂಡು ಆ ರೆಕಾರ್ಡೋರ ವೀಡಿಯೋ ಪಾತೀರ್ ಕೂಟೋರ ಪಾತೀರ್ ಬಾಗ ಒಂದಲೇ ಅಣ್ಣ ಓ ಮುಂಜಿಗ. ಒಂದೀಪೆ ನಿನಗೆ ಗಾನ ದೇವ ಒಂದೀಪೆ ನಿನಗೆ ಗಣನಾಥ. ಎಸ್ ದೇವಸ್ಥಾನ ಬತ್ತ. ದೇವಸ್ಥಾನ ಬಣ್ಣ ಬಣ್ಣ ಅಲಿಪುನ ವ್ಯಕ್ತಿ ನಾನು. ಎಸ್ ಫ್ರೆಂಡ್ಸ್ ಇತ್ತೆ ಪಾರ್ಥಸಾರಥಿ ದೇವಸ್ಥಾನಡುಲ್ಲ ತುಲೆ. ಫ್ರೆಂಡ್ಸ್ ನಿಕ್ಲೆ ಒಂಜಿ ಪನ್ ದಾದ ಪಂಡ ಈ ದೇವಸ್ಥಾನಡ್ ಒಂಜಿ ವಿಶೇಷತೆ ದಾದ ಪಂಡ ನಿಕಲ ಕೈಕ ಆನಿ ಇಚ್ಚಿನ ಕೆಡುಪುರ ಆದಿತ್ತನ ಈ ದೇವಸ್ಥಾನಡ್ ಒಂಜಿ ಪೂಜೆ ಆಪುಂಡು ಜಾತ್ರೆ ಲಕ ಆಪುಂಡು. ಅಪಗ ಮುಲ್ಪ ಕೆರೆ ಉಂಡು ಈ ಕೆರೆಟ್ ಮೀನಾಂಡಿಗೆ ಆ ಕೆಡುಪುರ ಪೋಪುಂಡಿಗೆ ಇಂದು ಯಾ ಪಂಡ ನಂಬುಜಾರಂದು ಒಂತೆ ಡೌಟ್ ಐಕೋಸ್ಕರನೇ ಬಟ್ರ್ ಬಂತಿನ ವೀಡಿಯೋ ಉಂಡು ನಿಕಲ್ ತೂದು ಬಲೆ. ಗೈಸ್ ಬಟ್ರ್ ಬಂತಿನ ವೀಡಿಯೋನ ಸಪ್ರೇಟ್ ಆದ್ ಪಾಡು ಐಜಿನ ವ್ಲಾಗ್ ಉದ್ದ ಆಪುಂಡು ಐಕೋಸ್ಕರ ಮಾತ್ರ. ಅಂಚ ಇತ್ತೆ ನನ್ನ ಎಕ್ಸಿಟ್ ಆವಡು ಮುಲ್ಪಾರ್ದು ಎಕ್ಸಿಟ್ ಆವೊಂದುಲ್ಲ ತೋಲೆ. ತೋಲೆ ಫ್ರೆಂಡ್ಸ್ ಕೆರೆ ಉಂಡು ಕೆರೆ ಉಂಡು ತೋಲೆಗೆ ತೂಲೆ ಫ್ರೆಂಡ್ಸ್ ಮುಲ್ಪ. ಹಾಯ್ ಗೈಸ್ ಇತ್ತೆ ಎಂಕುಲು ಪಾರ್ಥಸಾರಥಿ ದೇವಸ್ಥಾನದ ಪಿದಾರಿಯಾ ಇತ್ತೆ ಕುಡನ್ ದೇವಸ್ಥಾನ ಪೋಂದುಲ್ಲ ಡ್ರೈವರ್ಲ ಒಲ್ಪ ದೇವಸ್ಥಾನ ಪುದರ್ ಅನಂತ ಪದ್ಮನಾಭ ದೇವಸ್ಥಾನ ಪೋಂದುಲ್ಲ ತುಲೆ ಮೂಲು ಬ್ಯಾಕ್ ಸೈಡ್ ಒಂಜಿ ಎಡ್ಡೆ ವ್ಯೂ ಉಂಡು ತುಲೆ ಮೂಲದಲ್ಲೇ ಕೈಟದಲ್ಲೇ. ಹಲೋ ಗೈಸ್ ಬಡ ಒಂದುಂಡು ಬಡ ಒಂದುಂಡು ದೇವಸ್ಥಾನ ಭಟ್ರು ಬಜಿಲ್ ಕೊಡ್ತೀರಿ ಐಕೆ ತಿನ್ನೊಂದಿಲ್ಲ ತಿನ್ನೊಂದಿಲ್ಲ ಬಾಬಡೆ ಬಾಬಡೆ ಅಲ್ಲಿ ಬಂದ್ಮಿನಿ ಮೊಬೈಲ್ ಶೋಕುಂಡು ದಾಯ ಪಂಡ ಓರ ಬ್ಯಾಕ್ ಕ್ಯಾಮರಾ ತೋಲೆ ಅಲ್ಲ ಮೋನೆಗೆ ಒಂಚೂರು ಬ್ರೈಟ್ನೆಸ್ ಕಮ್ಮಿ ಅದು ಒಂಚೂರು ಶೋಕ್ ತೋಜಿನ ಐಕ್ಕೋಸ್ಕರ ಅನ್ಪಿನಿ ಆತಿ. ಪೊಣ್ಣುಲೆಗ್ ಅಕಲಕಲ ಮೋನೆ ಸೋಕ್ ಬತ್ತ ನಾವು ಮೊಬೈಲ್ ಇಡ್ಡನು ಅವೇ ಅಕಲ ಶೋಕ್ ಬತ್ತಿಜಿನ ಡಬ್ಬೆ ಗುಜ್ಜಿನ ಮೊಬೈಲ್ ಮಾರ ನಿನ್ನ ದಕ್ಕೆರ ಪೂಜೆ ಮನ್ಪ ತುಲ ತುಲ ತುಲಿ ತುಲ ಕಣ್ಣಿನ ಆಸ್ಪತ್ರೆ ಹೋಗಿ ಓ ಬಜಲ್ ಬೋಡ ಕೊಡು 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 ತಿನ್ ತಿನ್ ತಿನ್. ಆರು ಹೋಲಿಕ್ಕೆ ಮಾತೆ ಫಸ್ಟ್ ದಾದಣ್ಣ ನಾವು ಗಾಡಿ ಬೈಚ್ ಅವು ಬೈಜಿ ಅಕಲೆ ಪೆಟ್ರೋಲ್ ಅಂಜಿ. ಚಿನ್ನ ಸೂಕು ಮಾರ ಚೋಜಿ ಸೆ. ಒಂಚೂರು ಅಲ್ಲಿ ಒಂಚೂರು ಬಿಲ್ಡಪ್ ದೇತನ್ಗ ಬಿಲ್ಡಪ್ ದೇತನ್ಗ ಒಂದ್ಲೆ ಆಗ್ಲೇ ಒಂಚೂರು ಬಿಲ್ಡಪ್ ಸೋಕು ಜೋ ಏತ ಸೋಕು ಜೋಜಿನ್ಯ ಮೋನಸ್ಯ ಸೂಪರು. ಆಯ್ತು ಕುಜಲ್ ಇಜ್ಜ ಇನ್ನು ಬರ್ಚುನ್ ತುಲೆಗೆ. ಅನಂತ ಪದ್ಮನಾಭ ದೇವಸ್ಥಾನ. ಸೀತ ಅನಂತ ಪದ್ಮನಾಭ ದೇವಸ್ಥಾನ ಉಂಡಲ್ಲ, ಈ ದೇವಸ್ಥಾನ ಒಂಜಿ ವ್ಯೂ ತೂಲೆ ಫುಲ್ ನೀರ್ದ ನಡುಟು ದೇವಸ್ಥಾನ ಉಂಡು, ಒಂಜಿ ಕೆರೆ ತಲಕ ಉಂಡು, ಐತ ನಡುಟು ದೇವಸ್ಥಾನ ಉಂಡು ತೂಲೆ. ಈ ಒಂಜಿ ಕೆರೆಟ್ ಮಸಾಲೆ ಇತ್ತನ ಆ ಮಧ್ಯಾಹ್ನದ ಪೂಜಾನ ಪಗ ಮಿತ್ತು ಬರೊಂದು ಇತ್ತನ ಪನ್ಪೇರು. ಫ್ರೆಂಡ್ಸ್, ಈ ಒಂಜಿ ಅನಂತ ಪದ್ಮನಾಭ ದೇವಸ್ಥಾನದ ವಿಶೇಷತೆ ದಾದನ್ ಪಂದ್ ನಮಕ್ ಪನಿಯರುಲ್ಲೇರು ಈ ದೇವಸ್ಥಾನದ ಮ್ಯಾನೇಜರ್ ಆಯ್ನ ಲಕ್ಷ್ಮಣ್ ಸರ್ ಅಂಚನ ಬಲೆ ಅರಡ ಪಾತೇರ್ಗ. ಗೈಸ್, ಭಟ್ರು ಬಂತಿನ ವೀಡಿಯೋನ ಸಪ್ರೇಟ್ ಆದ ಚಾನಲ್ ಪಾಡುವೆ ದಾಯಪಂಡ ವ್ಲಾಗ್ ಉದ್ದಾಪುನು ಐಕೋಸ್ಕರ ಮಾತ್ರ ನನ್ನ ಎಡ್ ಎಡ್ ಬೀಚಿದ ಪೂರ ವೀಡಿಯೋಸ್ ಉಂಡು ಐಕೋಸ್ಕರ. ಗಾಯ್ಸ್, ಅನಂತ ಪದ್ಮನಾಭ ದೇವಸ್ಥಾನ ತಪ್ಪಿದಾರಿಯ ನೆಕ್ಸ್ಟ್ ಮಧುರ ಮಹಾಗಣಪತಿ ದೇವಸ್ಥಾನ ಪೋಪ. ತೋಲೆ ಎಂಗ್ಲೋ ಫೈನಲ್ ಬತ್ತ ಮಧುರ್ ಟೆಂಪಲ್ ಬತ್ತ ಮೂಲು ಜಿಂಜ ರಶ್ ಉಂಡು ಮಾತ್ರ. ಗಾಯ್ಸ್, ಎಂಕುಲು ಮಧುರ್ ಶ್ರೀ ಮಂದನಾಥೇಶ್ವರ ವಿನಾಯಕ ಟೆಂಪಲ್ಗೆ ಬತ್ತ ತೋಲೆ. ಹಾಯ್ ಫ್ರೆಂಡ್ಸ್, ಮಧುರ್ ದೇವಸ್ಥಾನ ತಪ್ಪಿದಾರ ನೆಕ್ಸ್ಟ್ ಹೋದೆ ಮಲ್ಲ ಓ ಟೆಂಪಲ್ ಪುದರಿಚ್ಚ ನೆಕ್ಸ್ಟ್ ಮಲ್ಲ ಟೆಂಪಲ್ ಪೋಂದಿಲ್ಲ ತುಲೆ. ಫ್ರೆಂಡ್ಸ್, ಅన్ని ಸ್ಪ್ರೈಟ್ ಕಾಣೊಂದುಲ್ಲೆ ತುಲೆ. ಅಣ್ಣ ಒಂತೆ ಬರ್ಲಿ. ಗಾಯ್ಸ್, ಇತ್ತೆ ಎಂಕುಲು ಮಲ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಟೆಂಪಲ್ಗೆ ಬೈದ ಒಂಜಿ ಮಲ್ಲ ದೇವಸ್ಥಾನಗೆ ಅಂಚ ಶ್ರೀ ಆಯ್ತ ಪುದಾರೆ ಮಲ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತೂಲೆ. ಪೂರ ಪೋವೊಂದುಲ್ಲೆರ್ ಅಲ್ಲಿ ಪೋವೊಂದುಲ್ಲೆರ್ ತೂಲೆ ಸೈಡ್ ಪೂರ ಉಲ್ಲ ದೇವಸ್ಥಾನದುಲೈ ದೇವಸ್ಥಾನದುಲ ವೀಡಿಯೋ ದೆಪ್ಪೆರಿಜ್ಜಿ ಸೊ ವೀಡಿಯೋ ದೆಪ್ಪುಜಾನ. ಓಕೆ, ದೇವಸ್ಥಾನದುಲೈ ಪೋದು ಬತ್ತದ ಬೊಕ್ಕ ಬೀಚಿ ಪೂರ ಪಾರುಂಡು ಬೊಕ್ಕ ಇರ್ ಕಂಟಿನ್ಯೂ ಮನ್ಪ ವೀಡಿಯೋ. ಎಸ್ ಫ್ರೆಂಡ್ಸ್, ಮಲ್ಲ ಶ್ರೀ ದುರ್ಗಾ ಪರಮೇಶ್ವರಿ ಟೆಂಪಲ್ ಹಿಡ್ದು ಬಿದ್ದಾರಿಯಾ ಇತ್ತ ಓಯೆ ಬೇಕಲ್ ಬೇಕಲ್ ಕೋಟ್ ಪನ್ಪಿನ ಒಂಜಿ ಟೂರಿಸ್ಟ್ ಪ್ಲೇಸ್ ಉಂಡು ಬೊಕ್ಕ ಅವಲೆ ಒಂಜಿ ಬೀಚ್ ಉಂಡಿಗೆ ಆಡೆ ಪೂರ ಪೋಪ. ಎಸ್ ಅಂಚನ ತೂಲೆ. ಎಸ್ ಫ್ರೆಂಡ್ಸ್, ಫೈನಲ್ ಎಂಕ್ಲು ಬೇಕಲ್ ಫಾರ್ಟ್ ಬೈದ ತೂಲೆ. ಮೂಲೊಂಜಿ ಕುಜಲ್ ಕಟ್ಟೊಂದುಲ್ಲ ಅಲ್ಲ ತೂಲೆ ಮುಲ್ಪ ತೂಲೆ. ಮೂಲು ಎಡ್ಡೆ ಉಪ್ಪುಂಡು ಪಂಡ ಜಾಲಿ ಉಪ್ಪುಂಡು ಎಂಚುಂಡು ಗೋಲಿ ಬಾಜಿ ಎಂಚುಂಡು? ಗೋಲಿ ಬಾಜೆ ಬಾರ್ ಶೋಕದ ಗೋಲಿ ಬಾಜೆ ಕಾಸು ಕೊಡ್ದ. ಮುಳ್ಳು ಗಾಡಿ ಪಾರ್ಕಿಂಗ್ ಮಂತಿನಕ್ಕೆ 20 ರೂಪಾಯಿ ಕೊರಿಯರ್ ಉಂಡು. ಓ ಫ್ರೆಂಡ್ಸ್, ಎಂಚೆಂಚಿನ ಪ್ರತಿಭೆಲು ಉಪ್ಪುಂಡು ಮಂಡ ಅಲ್ತಲೆ ಪಿರಾಡೊಂಜಿ ಅಲೆ ಅಲೆ ಕುಜ್ಜಾಲ್ ಕಟ್ಟೊಂದುಂಡು ಇತ್ತೆ ಬಾರಿ ಚೊಕ್ ಎಮ್ಮಿ ಟೇಸ್ಟಿ. ಸ್ಮೂತುಲೆ ಪ್ಲೇಸ್ ತೂನ. ಅಮ್ಮ ಇಂದೇನು ತೂನ ಪೆಂಚ ಕೋಟೆನ್ ತೂನ ಪೆಂಚ ಎಂಚ ಮಾರಾಯ ಆತ ಮಿತ್ತು ಪೋಪಿನಿ ಒಬ್ಬ ಎಂಕ ಪೋಡಿಗೆ ಅಪ್ಪುನು ಇತ್ತೇನೆ. ಮೇರೆ ಕೋಟೆ ತೂನಪ್ಪನೆ ಪೋಡಿಗೆ ಅಪ್ಪನಿಗೆ ಅಮ್ಮ ತೂಲೆ ತುಯರ್ಲ ಅಂಚೆನುಂಡು. ಎಸ್ ಬಾಗಿಲ ಎಂಚಿನಮ್ಮ ಹೂ ಕೋಟೆ ಅಮ್ಮ? ಬೇಗಲು ಕೊಟ್ಟೆ, ಬೇಗಲು ಕೊಟ್ಟೆ. ಫಸ್ಟ್ ನೀರು ಬಾಗಿಲು ಕೊಟ್ಟೆ. ಬೇಕಲ್ ಪಾಟ್ಗೆ ಅಮ್ಮ ಬಾಗಲಕೋಟೆ ಅಂತ ಮಾಡೋದು ಇಲ್ಲಿರು. They ಮೂಲ್ತುಲಿ ಎಡೆಡ್ ಟೊಪ್ಪಿಲ್ ಎಡೆಡ್ ಕ್ಯಾಪ್ ಪೂರ ಉಂಡು. ಅಣ್ಣೆ ದಾದನ ಪನ್ನೊಂದುಲ್ಲಿ ತುಕ ಅಣ್ಣ ದಾದ ಪನ್ನೊಂದುಲ್ಲ ತೂನ ಪೆಂಚ ತೂಜುಂಡು. ಅತ್ತಕುಲು ಪೂರ ಪೋಂದುಲ್ಲೇರು, ಪೂರೆಲ್ಲ ಪೋಂದುಲ್ಲೇರು, ಊರೆಲ್ಲ ಪೋಂದುಲ್ಲೇರು. ಉಲೇ ಬಾಗಲಕೋಟೆ ಲಕ. ಬಾಗಲಕೋಟೆನ ಬೇಕಲ್ಕೋಟೆನ? ಅದರ ಟಿಕೆಟ್ ತಂದುಂಡು, ಟಿಕೆಟ್ ತಂದುಂಡು. ಓ ಟಿಕೆಟ್ ದೆಪ್ಪರ್ ನನ್ನ ನನ್ನ ಅಣ್ಣ ಇದಾಯ್ತು ದಾದನ ಕುಲೊಂದುಂಡು. ಅದಕ್ಕೆ ದಾದನ್ ಕೇನ್ಗ ಟಿಕೆಟ್ ಉಂಡಾ ಇಚ್ಚಾನ್ ಎಣ್ಣೆ ಅಣ್ಣೆ ಲಕ್ಕಿಡಿ ಬಿದ್ದ ದಾದನ ಪಾತಿರುಂದಿಲ್ಲ. ಎತ್ತರ ಟಿಕೆಟ್ 25 ರೂಪಾಯಿಗೆ. ಯಾನ್ 15 ವರ್ಷದ, ಏಳು 15 ವರ್ಷದ, 15 ವರ್ಷ ಇದು 15 25 ರೂಪಾಯಿಗೆ. ಪೊಯ್ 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 ಮನ್ಪ್ಲೆ ಮನ್ಪ್ಲೆ ಎಂಟು ಬಾಗ್ತದೆ ಎಂಚಿನ ಪೇರ್. ಎಸ್ ಮೂಲು ಉಲೇ ಬೋರ್ಡ್ ಟಿಕೆಟ್ ಮನ್ಪೊಡು. ಟಿಕೆಟ್ಗೆ 25 ರೂಪಾಯಿ ಒಂಜಿ ಟಿಕೆಟ್ಗೆ 25 ರೂಪಾಯಿ. 25 ರೂಪಾಯಿ ಕೊರ್ದು ಒಂಜಿ ಒರಿ ಒರಿ ಟಿಕೆಟ್ ಮನ್ಪೊಡು. ಎನ್ನ ಭಾವನ ಅವಸ್ಥೆ ತೋಲೆ ತಾರಕ್ಕೆ ಪೂರ ಕಟ್ಟೊಂದಿರ್ ದಾದ ಅವಸ್ಥೆ ಭಾವ. ದಾಲ ತೀರು ಜಂಕ್ ತಾರೆ ಒಂದುಂಡು. ತೂಲೆ ಫ್ರೆಂಡ್ಸ್, 40 ರೂಪಾಯಿ ದೇಟೆ 75 ಲಕ್ಷ. ಹಾಂ, 300 ದೇಟೆ 12 ಕೋಟಿ ತಿಕ್ಕುನಿಗೆ. ನಮ್ಮ ಅದೃಷ್ಟ ತಿಕ್ಕಂದು ಪೊಕ್ಕಡೆ ದಾಯದೆತ್ತು ವೇಸ್ಟ್ ಮನ್ಪುಂಡು. ತೂಲೆ ಮೊಕ್ಲೇನು ತೂಲೆ. ಎಸ್ ಕುಕ್ಕು ದಿಕ್ಕನು ಮೊಕ್ಲೆ ಕುಕ್ಕು ಎಂಕಲ ಕಿನ್ಯಮ್ಮ ಕುಕ್ಕು ತಿಂದು ತೂಲೆ. ಅಪ್ಪ ಪೈನಾಪಲ್ ಗೆರೆ ನಿಕ್ಲೇದಾಲ ಕೇಂಡಿನ ಬಾಲೆ ದಾದನ ಪಂಡುಂಡು. ಈರ್ ದಾದ ತಿನ್ಪಿ నాకు ದಾದ ತಿನ್ಪಿ. ಕುಕ್ಕು. ನನ್ನ ಒಂಜಿ ಜೋಕುಲಕ್ಕ ಗೊಬ್ಬಿ. ಹಾಂ, ಎಂಕುಲು ನೀನು ಕೋಟೆಗೆ ಬೈದ. ಓ ಕೋಟೆ? ಓ ಕೋಟೆ ಅಂದ್ ಏರೆ ಗೊತ್ತು? ಕೋಟೆ ಗೊತ್ತು ಜಿ ಅಣ್ಣ. ಕೋಟೆಗೆ ಬೈದ ಖಾಲಿ ಕೆಂಪು ಕಲ್ಲದ ನೀನು ನಾಲ್ಕು ಗೋಡೆ ಕಟ್ಟಿದ್ದೀರಿ. ಖಾಲಿ ಕೆಂಪು ಕಲ್ಲದ ನೀನು ನಾಲ್ಕು ಗೋಡೆ ಕಟ್ಟಿದ್ದೀರಿ. ಇತ್ತ ನಿಕ್ಕುಲು ನಿಕ್ಕುಲು ವಟ್ರಾಸಿ ಎತ್ತು ಇಂದು Bagalkote. Bye bye tata good bye Gaya. ಜೈಲ್ ಕೆಂಪು ಕಲ್ಲು ಲಕ್ಕ ಪಿದೆ ಕಲ್ಲು ಈ ತಿಂತು ಉಪಚಾರ ನಿಕ್ಕುಲು ನಲ್ಲ ಕಟ್ಟದ ಉಲಾಯಿಪಾಯರು ಬನ್ಪೆ ನಿಕ್ಕುಲು ಬೇ ಬೇ ಬಲಿ ಅಮಸರ ಒಂದು ನಿಂಗೆ ಉಲಾಯಿಪಾಯರು ಊರ ಪೊಟ್ಟ ದೆಪ್ಪು ನಕುಲು ಪೊಟ್ಟ ದೆಪ್ಪಲಿ. ಓ ಒಂದೊಂಜಿ ಬರ್ಪಿನೆ. ರೊಟ್ಟಿಗೆ ಬೈ ಮಾರ line line ticket ಮತ್ತೆ ಮುಲ್ಕೋರ ಟಿಕೆಟ್ ಲೈನ್ ವಾಲೆ. Okay, 1 2 3 4. ಹಾಂ ಸೀದಾ ಪೋಪರ್ ನಾನು ಬೊಕ್ಕ ಹಾಂ ಸೂಪರ್ ಉಂಡು. ಇಂಚೆ ಇಂಚೆ. ನಿನ್ನ ದಾದ ತೆಪ್ಪಡು ಮೇನ. ಅಲ್ಲ ಏನಂಜಿ ಪಿಕ್ ತೆಪ್ಪಲಿ ಏರಣ್ಣಲ್ಲ ಯಾನಂಜಿ ಕುಲ್ವೆ. ಪಾತ್ರೆ. ಕೃಷ್ಣ ಇಡವಲ್ಲ. ಈ ಕುಡ್ಲಾರ್ದು ಇದೇ ಬರ್ತದೆ ನಿಕ್ ದಾದ ದಾದ ಅನಿಸುಂಡು ನೆಟೆ ಬರ್ತದೆ ಈ ವಾತಾವರಣ ಅಂತೂ ನಾ ದಾದ ಅನಿಸುಂಡು. ಎಂಕ್ ಒಂಜೇ ಒಂಜಿ ಬೇಜಾರ್ ಈತ ಮಲ್ಲ ಪಾರ್ಕ್ ಬತ್ತೊಂಜಿ ಲವರ್ ಇಜ್ಜಲತ. ಪೋಪಿಗಾಲ ಆಲ್ ಕಟ್. ಏರ್ನಲ್ಲ ಅವಳಿ ಲವರ್ಸ್ ನಾಕಲ್ಲ ಮೊಬೈಲ್ ಜೊತೆ ಅತ್ತ ಮಾರ ಕಡಿ ಕಡಿ ರೆಡಿ ಮೊಬೈಲ್ ಕರು ಮೊಬೈಲ್ ಕರು ಮೊಬೈಲ್ ಕರು ಬನ್ಪಿನಿ ದಾದ ಬೋರ್ಡ್ ಮಾರಿ. ಎಂಕಲ ಒಂಜಿ ಪೊಟ್ಟದೆ ಪರತ್ತನ ಮಾರ ಅಡು ಜನತ. ಅಂಜ. ಬಾರಿ ಶೋಕು ಅಂದೆ ಬಲೆ ಒಯ್ ಪೊಟ್ಟದೆ ನಾವು ಕೊರಿಯೇ ಮೊಬೈಲ್. ಕಿಸೆ ಜೇಬು ಕಲ್ಲಾರಿದ್ದಾರೆ, ಎಚ್ಚರಿಕೆ, ಜೇಬು ಕಲ್ಲಾರಿದ್ದಾರೆ. 733 ಅಣ್ಣ ತೀಯರ ಬಾರು ಶೋಕುಂಡು ಮಾರ. ಅಂಚಿಡ್ಲ ಹಸಿರು ಇಂಚಿಡ್ಲ ಹಸಿರು ಮಿತ್ತು ತುಂಡಲ ಕಲ್ಲುದನೆ ಕಡ್ದಿನ ಅಂಚಿಡ್ಲ ರಡ್ಡು ಲೋಡ್ ಕಲ್ಲು ಗಂದಿರು ಕುಡೊಂಜಿ ಕಟ್ಟುವಿರ ಅಂಚಿಡ್ದು ದಿಪ್ಪಲೆ ಅಲೆ ಐಟ್ ಬಾರಿ ಶೋಕ ಈತ ರಡ್ಡು ಸಲಿಬೋದು ಬರಡು ಅದೇ ದಿನ ಸರ ಈ ಪೂರ್ಣ ಜೆತ್ತನ ಕೇಸಾವ ಬಲ್ಲಿ ಕೇಸಾವ ಜಲ್ಲಿ ಜಲ್ಲಿ ವಾಡು ಇರಿಗೆ ಎಸ್ ಬಲೆ ಮೊಲೆ ನಡ್ತಿದ್ದಳು ಮೊಲೆ ನಡ್ತಿದ್ದಳು ಮೊಲೆ ನಡ್ತಿದ್ದಳು ಮೊಲೆ ನಡ್ತಿದ್ದಾನೆ ನಿಕ್ಕಿದ ಆಯ್ತಾ ಬೋರ್ಡ್ ಆಯ್ತಾ board mobile board mobile. ಅಲ್ಲಲ್ಲ ಅಲ್ಲಲ್ಲ. 733 733. 802. ಹಾಂ ತುಲೆ ಫ್ರೆಂಡ್ಸ್, ಒಂದು ಬೇಕಲ್ ಕೋಟೆದ ವ್ಯೂ. ಒಂಜಿ ಸೈಡ್ ಇಂಚ ಉಂಡು ತುಲೆ, ಬೊಕ್ಕೊಂಜಿ ಮುಲ್ಪನೆ ಬೀಚ್ ಉಂಡು, ಅವು ತೋಜಿಪಾವೆ. ತುಲೆ ಒಂದು ಕುಡೊಂಜಿ ವ್ಯೂ. ತುಲೆ ಅಂಚಿಡ್ಲ ಪ್ಲೇಸ್ ಉಂಡು. ಇತ್ತಾನೆ ಈ ಸುದೇ ತಡೆ ಪೋಂದಲ್ಲ. ಇಂಚ ಪೋತು ಅಂಚಿಡ್ದು ಸುದಕ್ಕೆ ರೂಟು. ಮಕ್ಕಳು ಮಂಗನಕ್ಕಳು ಮುಳ್ಪಾರ್ದೆಲ್ಲ ಆಗಿದ್ದೀರಿ ಯಾಲ ಮುಳ್ಪಾರ್ದೆಲ್ಲ ಆಗ್ಬೇಕು ಮುಳ್ಪಾರ್ದೆಲ್ಲ ಹಾಕಿ ತುಲೆ ಪೂರ ಮೂಲೆ ಅಲ್ಲ. ಸತ್ಯ ಪನೋಡ ಬೇಕಲ್ ಕೋಟೆದ ವ್ಯೂಸ್ ಪೂರ ಬಾರಿ ಶೋಕುಂಡು. ಏರಾಂಡ ಲವರ್ಸ್ ಕಪಲ್ಸ್ ಬರ್ಪಿನಾಂಡ ಈ ಪ್ಲೇಸ್ ಎಡ್ಡೆ ಉಂಡು ತುಲೆ ಉಂಡು ತುಲೆ ಮುಲ್ಪ ಎಡ್ಡೆ ಫೋಟೋಶೂಟ್ಲ ಮನ್ಪೊಲಿ. ಬಾರಿ ಶೋಕುದ ಒಂಜಿ ಪ್ಲೇಸ್ ಅಂದ್ ಪನೊಲಿ. ಮುಲ್ಪ ಏರಾಂಡಲ ಫೋಟೋಶೂಟ್ಗ್ ಪೂರ ಪ್ಲೇಸ್ ನಾಡ್ ನಾಂಡ ಈ ಪ್ಲೇಸ್ ಚಾಯ್ಸ್ ಅನ್ಪ್ಲೆ, ಬಾರಿ ಶೋಕುಂಡು. ಎಸ್ ಗೈಸ್, ಬೇಗಲ್ಕೋಟೆ ಮುಲ್ಪಾರ್ದು ಎಕ್ಸಿಟ್ ಆವೊಂದುಲ್ಲ. ನನ್ನ ನೆಕ್ಸ್ಟ್ ಎಂಕ್ಲು ಬೀಚ್ ಪೋವೊಂದುಲ್ಲ. ಬೀಚ್ ಇರ್ದು ಬೊಕ್ಕ ಇಲ್ಲಾಗ ಮುಲ್ಪನೆ ಸುಸ್ತಾದ್ ಪೋಂಡು. ಎಂಕ್ ಬಾವಿ ನೆರೊಂದುಲ್ಲೆರ್. ಹಾಂ, ಚಾರ್ಜ್ ಖಾಲಿ ಆತೈಜಿ ಅಲ್ಲ, ಬಾವಿ ಗಡಿ ಗಡಿ ಚಾರ್ಜ್ ಖಾಲಿ. ಚಾರ್ಜ್ ಖಾಲಿ ಆತ, ಚಾರ್ಜ್ ಖಾಲಿ ಅನ್ಪುಲೆಪ್ಪ ಅಪ್ಪ ಆಯ್ನ ಬೇಗ ಚಾರ್ಜ್ ಖಾಲಿ. ಮೆನೊಂಜಿ ಮೆನೊಂಜಿ ಮಿತ್ತದ ಫೋಟೋ ಇಚ್ಚಿತ್ತೆ. ಮುಲ್ಪ ಒಂಜಿ ಮಿತ್ತಡೊಂಜಿ ತೂರ್ಪುಂಡು ಅತ್ತ ವ್ಯೂ. ಹಾಂ, ಅವು ವ್ಯೂಸ್ ಒಂಜಿ ಫೋಟೋ ದೆಪ್ಪರೆ ಫೋಟೋ ದೆತ್ತಿದಿ ಎಂಕುಲು. ಎಸ್ ಗೈಸ್, ಬೇಕಲ್ಕೋಟೆ ಹಿಡ್ದು ಮುಲ್ಪರ್ದು ಪಿದರಿಯ ಅಣ್ಣ ಒಂಜಿ ಬೀಚ್ ಉಂಡು ಮೊಕ್ಕ ಮುಲ್ಪದನೆ ಬೇಕಲ್ಕೋಟೆ ಬೀಚ್ ಇಂದು ಐಕ್ ಪೋಪ. ಅವೇ ಬೀಚ್ ಆಗ್ತದೆ ಅವಳು ಬಿತ್ತರ್ದು ವ್ಯೂ ತೋಜುನು. ಓ beach red Mount ಬೇಕಲಟ project. ಹಾಂ ಎಸ್ ಗಾಯ್ಸ್, ಒಂದು red Mount beach ತೋಲೆ. ಒಂಚೂರು ಕಾಲ್ ಮಾಡಿ ಬಲ್ಲಿಗೆ. ಹಾಂ, ಪೆಟ್ಟಿಗೆ ಮನ್ಪು. Red Mount beach ತುಲೆ. Guys, red Mount beach ಇಂದು ಅವೇ ಬೇಕಲಾಟ ಬೀಚ್ ದಾನೆ. ಒಂದೇಟ್ ಟಿಕೆಟ್ಸ್ ಏತ್ ಪಂಡ 30 ರೂಪಾಯಿ, ಒರಿಯಾಗ 30 ರೂಪಾಯಿ ಬೋನು. ತೂರೆ ಪ್ಲೇಸ್ ಎಡ್ಡೆ ಉಂಡು. ಪಿದಾಡ್ತುನ ಪ್ಲೇಸ್ ಎಡ್ಡುಂಡು ತುಕ ಜಾತ ತುಕ ಎಂಚ ಉಂಡು ಗಾಯ್ಸ್. ಮೂಲು ಎಡ್ಡುಂಡು ಪ್ಲೇಸ್ ತೂಯರ ಶೋಕ್ ಉಂಡು. ತೂಲೆ, ಪಾರ್ಕಿಂಗ್ ಬರಿಯರುಂಡು. ಅಕುಲು ಅವ್ಲು ಉಂತಾಯೆರ್, ಇಡ ಬರಿಯರುಂಡು. ತೂಲೆ ಗೈಸ್, ಉಲಾಯ್ ಪೋವೊಂದುಲ್ಲ. ಅಣ್ಣ, ಓಯ್ ಓಯ್, ಮೂಲು ತುಲೆ ಕೀಚೆಂದ ಪೂರ ಉಂಡು. ದುಂಬುದ ಪುಲಿ ಚಾಕ್ಲೇಟ್ ತುಲೆ ಐಸ ಬಾಯ್ ಸೊಪ್ಪು ಉಂಡು. ಅಣ್ಣ, ಒಂಜಿ ಓಲ ಅಣ್ಣ ಕುಲ್ಲುಗ ಒಂಜಿ ಗೋವಾದಲ್ಲಿ ಗೇಮ್ಸ್ ದಾಲ ಅಂಚ ಉಂಟು. ಬೇಜಾಲೇಜಿ ತಿರ್ಗುನಂಚಿನ ದಾಲೇಜಿಂದೆ. ಅಣ್ಣ ಅಣ್ಣ, ತುಲೆ ದಾದ ಮೇನ್. ಕಡ್ಲೆ ಕಡ್ಲೆ ಪೊತ್ತು ದಿನ. ಪೊತ್ತು ದಿನ ರಡ್ಡು ಬಾಡ್ ಮೇನ. ಪೊತ್ತು ದಿನ ಕಡ್ಲೆ. ಇಡೋರು ಪೊತ್ತು ದಿನ ನೀ. ಗಾಯ್ಸ್, ರೈಲು ಬರೋದುಂಡು. ಒಂಜಿ ಎಲ್ಯ ಕಿನ್ನಿನ ಕುಲ್ಲಾದೇರು ಇಂದೆಟ್ ವಿಮಾನಡ್. ತೂಲೆ, ಬಾಳೆ ಫುಲ್ ಖುಷಿ ಟುಲ್ಲಿ. ಫುಲ್ ಖುಷಿ ಬಾಲೆಗ್. ಎಷ್ಟದೆ ಕೈತೆ? ಏತ್ ರೂಪಾಯಿ ಅಲ್ಲಿ? 40 ರೂಪಾಯಿಗೆ. ತೂಲೆ, ಆತ ದೂರ ಅರ್ಧ ಬೈದ ಮೊಕ್ಕಳು ಎನ್ನ ರಡ್ಡು ಭಾವನಕ್ಲೆ ತೂಲೆ ಮೊಗಲ್ ತೂಲೆ. ಆ ಬಯ್ಯನಟಿ ಒಂದು ಮ್ಯಾಚ್ ತೂಪೇರು. ತೂಲೆಗೆ, ರಡ್ಡು ಜನ ಸಮ ಉಂಡು. ಗಾಯ್ಸ್, ಗೇಮ್ಸ್ ಮೂಲು. ಮೂಲು ಕುದುರೆ ಬೊಕ್ಕ ಒಂಟೆ ಉಂಡು. ತುಜಿಪಾವೆ ನಿಕ್ಲೆಗ್. ತೂಲೆ, ಬೀಚ್ಡ್ ಒರಿ ಗಾಳಿಪಟ. ತೂಲೆ, ಎಸ್ ಎಸ್, ಆಯೆ ಗಾಳಿಪಟ ಬುಡ್ಪಿನ, ಆಯೆ ಪತ್ತು ಒಯ್ತೊಂದು ಪೋಪಿನ. ತೂಲೆ ಕುದುರೆ, ತೂಲೆ ಕುದುರೆ. ಇಂದತ ಮಿತ್ತು ಬೋಡಂಡ ಆಯ್ತ ಲ್ಯಾಡ್ರ್ ಇದು ಪೋಪಿನ. भैया, कितना एक ರೌಂಡ್ ಕಾ? ತೂಲೆ ಫ್ರೆಂಡ್ಸ್, ಒಂಜಿ ರೌಂಡ್ಗೆ 100ಗೆ ಬಂಡ. ಒಂಜಿ ರೌಂಡ್ ಬಂಡ ಅಲ್ಪಾಡ್ದು ಅಡೆ ಮುಟ್ಟ ಪೋದು ಬರ್ಪೇರು. उसका फूड क्या है? फूड खाने का? खाने का पत्ता खाता है, घास खाता है। हाँ, कितने ईयर हो गया उसका? हमको पता नहीं सर। पता नहीं। तो परचेस करता है? अभी तो मैं नया आया हूँ। हाँ, तो जॉब करते हैं? जॉब नहीं कर, काम करता हूँ। तुमका है ना? नहीं, मेरे मेरा मालिक का। मालिक, तुमका मालिक का. Yes, thank you. Yes, next ತೂಲೆ, ಮೂಲೊಂಜಿ ಒಂಟೆ ಉಂಡು, ಒಂಟೆ ಉಂಡು ತೂಲೆ. पैसे लगा। हाँ पैसे। ಓ ದೇವರ ದೇವರ, ಒಂಟದ ಬಾಯ್ ತುಲೆ, ಒಂಟದ ಕೂಲಿ ತೂಲಿ ಏತೈತು ಮನ ಉಂಡು. ಒಂಟದ ಕೈ ತಲ್ಪ ಪೋಡಿಗೆ ಅಪ್ಪನು ಒಂಜಿ ವೇಳೆ ತೋರ್ತುನ ಮಿನಿ ತುಲೆ ತುಲೆ ಬಾಲೆ ಪೋಂದುಲ್ಲೆ ಐಟ್ ಪೋದು ಅದು ಮಿತ್ತು ಕುಲ್ಲರೆ. ಒಂಜಿ ಏತ್ ಶೂಕ ಇನ್ನೊಂಜಿ ಪಂದು ಕುಲ್ಲವೆ ತುಕ್ಕ. दोनों साथ में 200 आएगा बोल। 200 आएगा आएगा। हाँ 1% है। क्या बोला? 1% पीछे जाओ। क्या बोला? 1%। नहीं नहीं नहीं, 100 रुपये देगा बस। लेना तो लो बस, छोड़ दो। नहीं नहीं, उतर उतर उतर, आ जा नीचे आ जा। बैठ बैठ बैठ, पकड़ लेना। नाटक कर रहा हो? 150 दे। नाटक नहीं करना अभी, उतर दे। ठीक है चलो फिर। नाटक नाटक नहीं करना बस। तो फिर क्यों भाई सब बात बोला? पहला क्या बोला? सबको बिठाओ बोला 100 में। 1% का 100, 2% 200। कौन बोला सबको? आप तो बोला अभी। अरे आप बोलने से नहीं होता। हाँ तो फिर कल लेके आ, लेके ऐसा कभी कड़क में बात नहीं चलेगा। ऐसे ही नहीं, वो बात पहला सही करना। 1% का 100, 2% 200। नहीं पूरा लिख के रख दे तुम्हारा लिए। क्या बोलो? लिख के रखना पूरा। लोग का बोल तुम्हारा पर्सनल। ಎಸ್ತು ಏರ್ತ ಗೈಸ್, ದಾದ ವಿಷಯ ಪಂಡ ಆ ಬಾಲೆಗ್ ಅಕ್ಲು ರಡ್ಡ್ ಜನ ಇತ್ತೆರ್ತ ಆಯ್ ಪಂಡೆ 200 ಪಂಡೆ ಐಕ್ ಮೇರ್ ಪಂಡೆ 100 ರುಪೀಸಿಗೆ ಮನ್ಪೋನ. ಫಸ್ಟ್ ಪಂಡೆ ಆಪುಜಿಂದ್ ಬೊಕ್ಕರ ಪಂಡೆ ಆಪುಂಡು ಬಂಡೆ ಅಂಚ ಐಕ್ ಆರು ಪಂಡೇರು ಪೊಕ್ಕಡ್ ನಾಟಕ ಅನ್ಪುಣತ ಐಕ್ ಮೇ ಬೆಚ್ಚಾಂಡ್ ಜಪ್ಟಾವಡ ಅಂದ್ ಕೇಂಡೆ ಇಂಕ್ ಜಪ್ಟಾವ ಜಪ್ಟಾವ ಪನ್ಲೆ ಆಯ್ತ ವಿಷಯ ಆತೆ ಎಲ್ಲಿಯ ವಿಷಯ ಮಾತ್ರ ಒಂಚೂರು ಮಲ್ಲಲಕ ಪಂಡೇರು ಆತೆ. ಏ ಬೋಟಿಂಗ್ಲ ಮನ್ಪೇರು ಅಲ್ತುಲೆ ಅಲ್ಲೇ ಬೋಟಿಂಗ್ ಮಂತೊಂದುಲ್ಲೆರ್ ಅಲ್ಲು ನಾ ಫ್ಯಾಮಿಲಿ ದಕ್ಲು ಪೂರ ಓಲೇರು ಗಾಲಿಪಾಟ ಉಂಡು ಮುಲ್ಪ ಕೇತಂದು. भैया कितना? 50। एक गालीपाटा का 50 है। तो ले 50 रुपये है। तो ले ಶೋಕ್ ಉಂಡು ತುಯ್ಯರ beach. Boating ride ಉಂಡು ಒರಿಯಾಗಿ 200 ರೂಪಾಯಿ ಬಟ್ ಆಯ್ ಕೊಣಪೆ ತುಲೆ ಎಂಚ ಅಂದೆ ಎತ್ತಾಕ ಪೋವೊಂದುಲ್ಲೆರ್. ತೋಲೆ ತೋಲೆ ಸ್ಟಾರ್ಟ್ ಮನ್ಪಿತ. ತೋಲೆ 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 ಎಂಚ ಕೊನೆ ತೋಲೆ. ತೋಲೆ ತೋಲೆ ಅಡ್ಡ ಅಡ್ಡ ಬಾಡು ನಮ್ಮ ಟೂ ವೀಲರ್ ಒಂಜಿ ರೈಡ್ ಮನ್ಪುನ ಅಡ್ಡ ಬಾಡು ಅಂಚ ಬಾಡೊಂದು ಬೂರಿ ಅಂಡ ಪೋಯಿಂಡು. ಬಟ್ 200 ರೂಪಾಯಿ ಆಗಿಲ್ಲ ಮ ಕೊರ್ನಲ ಮಲ್ಲೆ ಜಾಡೆ ಮುಟ್ಟ ಐತೆ ಮುಪ್ಪಿ ಆ ಕೋಟಿ ಮುಟ್ಟ ಪಂಡ ಒಂಜಿ ಬೀಚ್ ಒಂಜಿ ಟ್ವಿಸ್ಟ್ ಕೊರ್ಪೆ ಅಂದ್ ದಾಲೆಜ್ಜಿ ಇತ್ತೆ ಎಂಕಲೆಟ್ 14 ಜನ ಉಲ್ಲ 14 ಜನಟ್ ದಾ ಪಂಡ ಸಾರಿ ಗ ಮ ಪ ಪನೊಂದು ಪೋಪೆ ಐಟ್ ಏರೆಗ್ ಲಾಸ್ಟ್ ತಿಕ್ಕುನು ಅಕುಲು ಪದ್ಯ ಪನೊಡು ತೂಕ ಬಲೆ ಸ ರಿ ಗ ಮ ಪ the ನಿ ಸ ನಿ ನ ತ ಗಿ ಕಾಯ್ ಇರು ನಿ ಸ ಬಾವಿನಿ ಬಾಹುಬಲಿ ಬಾವ ಸ ಸ ಬಾವಗ ಆಪಕ್ಕೆ ಬಾವ ಒಂಚೂರು ನಾಚಿಗೆ ಬರ್ಚಿ ಸೆಕೆಂಡ್ ಅಣ್ಣಲ್ಲಿ ಅನ್ನಡನೆ ಪನ್ಪಾಗ ಸಾತ ಸಾತ ಪದ್ಯ. ಸರಿಗಮ ಪಪ್ ಸಂಗೀತವಾಡಿದೆ. They they next they couples couples ರಡ್ಡ್ ಜನ ಸೇರ್ದು ಬಲ್ಲೆ they ದಾ ದಾ the the ದಾ ಪನ್ಲೆ ಬಾಬು. ಧರಣಿ ಮಂಡ ಧರಣಿ ಮಂಡಲ ಮಧ್ಯದೊಳಗೆ ಒಂಜಿ ಫೋನು ಬರೊಂದು ಉಂಡು ಉಂಡು. ಡಾ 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 pass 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 pass. रुको जरा, सबर करो. ಶಿಲೆಗಳು ಸಂಗೀತವ ಹಾಡಿದೆ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಅನುದಿನ ಅನುಕ್ಷಣ ಕುಣಿಯುತ್ತಲಿ. ಲಾಲಿ ಲಾಲಿ ಸುಕುಮಾರ್ ಲಾಲಿ ಲಾಲಿ ಸುಕುಮಾರ ಲಾಲಿ ಮುದ್ದು ಬಂಗಾರ ಆತೆ ಆತೆ ಆತೆ. ಇದಿನಲ್ಲ ಆಯ್ ಬನ್ನಿ ನಾಕ ಸಿಂಗರ್ ಒಂಚೂರು ಕೊರಪೇನ ಓದೆ ಲಾಸ್ಟ್. ರಾ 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 ರಾರಾ ಸರಸ ರಾರಾ ಎಂತ ಕಿಲಕಿಂಚನ ಕಿಲಕಿಂಚನ. ಅಮ್ಮಣ್ಣ ಮೊಕ್ಕಲು ಓಲ್ಡ್ ಮ್ಯಾನ್ ನಾ ಅಮ್ಮ ಬರ್ತಿ one and only Shri Sandeep Salian. ನಾ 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 ಓ ಓ ಪದ್ಯ ನಾ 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 ನವಿಲೇ ಪಂಚನವಿಲೇ ಪಂಚನವಿಲೆ ಹೊಸ ಸಾಂಗ್ ನವಿಲೆ ಪಂಚನವಿಲೆ ಲೇ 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 ಲಾ ಲೇ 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 ಲಾ ಲೇ ಲೇ ಹೆಂಗ್ ಲೇಟ್ ಪಲ್ಲೆ ಪಲ್ಲೆ ಲೇಟ್ ಗೊತ್ತು ಲಾ ಲೇಟ್ ಗೊತ್ತು ಲೇಟ್ ಉಂಡು ಲೇ ಲೇ ಬಗ್ಗ ಲೇ ಲೇ ಪಾಡು ಲೇ ಲೇ ಪಾಡು ಲೇ ಲೇ ಪಾಡುಗಾ ಲೇ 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 ಗಾ ಮಧುರ ಲೇ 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 ಗಾ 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 ಗಗನವೇ ಬಾಗಿ ಬಂದು ಗಗನವೇ ಬಾರೆ. ಪದ್ಯ ಬೋರ್ಡ್ ಪದ್ಯ ಬೋರ್ಡ್ ಗಗನವೇ ಬಾಗಿ ಬೋದು ಬಾಗಿ ರೀ ರಾ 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 ರಾ. ರಾಘವ ರಾಜಾರಾಮ್ ಪತಿತ ಪಾವನ ಸೀತಾರಾಮ್. ಮಾಮ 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 ಮಜಾ ಮಾಡು ರಾಕೆಟ್ ಮಾಮ ಮಜಾ ಮಾಡು ಕಾಲೇಜು ಲೈಫ್ ನಮ್ದು. ಧರಣಿ ಮಂಡಲ ಮಧ್ಯದೊಳಗೆ ಮೆರೆಯುತ್ತಿಹ ಕರ್ನಾಟದೆ ಲಿರುವ ಕಾಳಿಂಗನೆಂಬ ಗೊಲ್ಲನ ಪರಿಯನೆಂತು ಪೇಳ್ವೆನು. ಉದಯ ಕಾಲದಲ್ಲಿದ್ದು ಗೊಲ್ಲನು ಮರದ ಕೆಳಗೆ ಕೊಲಲನೋದಿತ ಗೊಲ್ಲಗೌಡ ಅರಸಿ ನಿಂತ ಕರುಗಳನ್ನು ಬಲಿಗೆ ಕರೆದನು ಅರಸದಿ. ಗೊಲ್ಲ ಕರೆದಾದನಿಯ ಕೇಳಿ ಎಲ್ಲ ಹಸುಗಳು ಬಂದು ನಿಂತು ಚೆಲ್ಲಿಸೂಸಿ ಹಾಲು ಕರೆಯಲು ಅಲ್ಲಿ ತುಂಬಿತು ಬಿಂದಿಗೆ. ಸತ್ಯವೇ ನಮ್ಮ ತಾಯಿ ತಂದೆ, ಸತ್ಯವೇ ನಮ್ಮ ಬಂಧು ಬಳಗ, ಸತ್ಯವಾಕ್ಯಕ್ಕೆ ತಪ್ಪಿ ನಡೆದರೆ ಮೆಚ್ಚನ ಪರಮಾತ್ಮನು. ಆ ನಿನ್ನ ನೆಂತು ಕೊಲ್ಲೇನೆ ಆ ಪೂರೆರ್ಲ ಮೂಲೊಂದು ಮಾಡ್ಕೊಡಾಗ ಪುನರ್ ಪುಡಿಗೆ ಇಷ್ಟ ಒಂಜಿ ಪದ್ಯ ಅನ್ಪಲೆ ಎಂಕ್ ಬರ್ಪುಜಿ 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 ಒಂಚೂರು ಬಿಕ್ ಬರು. S ರಡ್ಡ್ ರೌಂಡ್ ಜಾಸ್ತಿ ಬಂಡಿ ನೇರ್ ಬಂಡ ಹೊಸ ದಂಪತಿಲು ಸಿ ಪ್ರದೀಪ್ ಆ್ಯಂಡ್ ಯಶೋಧ. ನಿಖಲ್ ಕೂಡೊಂಜಿ ಒಂಜಿ ನಿಖಲ್ couple couple song ಬಲ್ಲೆ, ಕಪಲ್ ಸಾಂಗ್ ಬಲ್ಲೆ. ಜೊತೆಯಲಿ ಬಸತ್ತು ಬಸತ್ತು ಬಂಜಿ. ಓ ಬಂದಿನಿ. ಅವೇ ಬನ್ನಿ ಮಲೆಯಲಿ ಮಲೆಯಲಿ ಜೊತೆಯಲಿ. ಭರಣ ಭರಣ ಭರಣಮ್ಮ ನಂಬಿದೆ ನಿನ್ನ ನಾಗಾಭರಣ ಕೇಳು ಪರಶಿವನ ಇನ್ನ ನಾ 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 ನಾ. ರತ್ನಮಯ ಬಿಲ್ವ ಪ್ರಿಯ ಯಾರು ಬಂದಿದ್ದೀರು? ನಾನು ಎಂಗ್ಲೋ ಇತ್ತೆ ನಾನು ಇಲ್ಲಡೆ ಬಿದ್ದರಡು ಲೇಟ್ ಆಪ. ಓಕೆ, ಈ ಸೆನೆಟ್ ತೂಯರತ ಈ ಒಂಜಿ ಇನಿತೊಂಜಿ ಟ್ರಿಪ್ ಇರೆಗ್ ಎಂಚಿನ ಎಂಜಾಯ್ಮೆಂಟ್ ಓ ಒಂಜಿ ಸಿಟುವೇಶನ್ ಇರೆಗ್ ಖುಷಿ ಆಂಡ್? ಖುಷಿ ಪೂರ. ಒಂಜಿ ಫೋಟೋ ಶೂಟ್ ಬಾರಿ ಶೋಕ ಅಡಿಗಲಿ. ಎಸ್, ಮೇರೆ ಒಂದು ಫೋಟೋ ಶೂಟ್ ಬಾರಿ ಶೋಕ್ ಆತನಿಗೆ ಆರ್ನ ವೈಫ್ ಉಡಕೇನ್ಗ. ಎಂಕ್ಲಿಗೆ ಮಸ್ತ್ ಖುಷಿ ಆಂಡ್ ಆಂಡ್ ಕೆಲವ್ದು ಮಾತ್ರ ನೀರು ಬುರ್ಲಕ ಮಂದೊಂದು ಲವ್ ಬೇಜಾರ ಒಂದುಂಡು. ದಾಬಂಡ ಸ್ಟಾರ್ಟಿಂಗ್ ಪೂರೆಗ್ಲ ಜೋಶ್ ಉಪ್ಪುನು ಬೊಕ್ಕ ಬೊಕ್ಕ ಏರಿಗ್ಲ ಜೋಶ್ ಉಪ್ಪು ಜಂಚಾಲೆ ಪನ್ನಿ ನೀರು ಬುರ್ದಿನಕ. ನಮ್ಮ ಇನ್ನಿತ ಟ್ರಿಪ್ಪುನು ಪೂರ ಅರೇಂಜ್ಮೆಂಟ್ ತಿನಾರುಲ್ಲೇರು ಶ್ರೀಮತಿ ಕವಿತಾ. ಬ್ಯಾಕ್ ಪೋ, ಬ್ಯಾಕ್ ಪೋ ಕೃಷ್ಣ, ಬ್ಯಾಕ್ ಪೋ, ಬ್ಯಾಕ್ ಪೋ, ಬ್ಯಾಕ್ ಪೋ. ಇನ್ನಿತ ಟ್ರಿಪ್ ಎಂಚಾಂಡ್? ಸೂಪರ್. ಸೂಪರ್ ಆತೆ ಒಂಜಿ ಆ ಪೂ ಎಕ್ಕడింಚ ಕಾಮೆಂಟ್ ಮನ್ಪುನಂಚಿನ ಜಯಂತಿ ಇರುಲ್ಲೇರು ಮೆರಡೊಂಜಿಗೆ ಏನ್ಗ ನಿಕ್ಕಲು ಪಲ್ಲೆ ನಿಕ್ಕಲು ಬುಡ್ದು ಬೋವುನ ಪೋಲೆ ದೂರ ಪಲ್ಲೆ. ಭಾರಿ ಶೋಕ ಅಂಡ್ ಇನಿ ಎಂಕುಲು ಕಾಂಡೆ ಒಂಜಿ ಎನ್ಮಾಂಟೆ ಇದ್ದಾರೆ ಎನ್ಮಾಂಟೆ ಬಿದ್ದಾರ್ದ ಅದೇ ಇಡೀ ದೇವಸ್ಥಾನ ಪುರ ಪೋಯ ಆಯ್ತು. ಏಳು ಏಳು ದೇವಸ್ಥಾನ, ಏಳು ದೇವಸ್ಥಾನ ಪೋಯ, ದೇವಸ್ಥಾನ ಪೋಯ ಅಡ್ಡ ಬುರಿಯ ಬತ್ತ ಅತ್ತ ಬೊಕ ಎಣ್ಣೆ ನೆಕ ಬೆಗಲ್ ಕೊಟ್ಟಿ ಪೋಯ. ಭಾರಿ ಶೋಕ ಅಂಡ್ ಬಲ್ಲೆ ಬಲ್ಲೆ ಇಡ್ಬೋದು ಪೊಟದೆತ್ತ ಬಲ್ಲೆ ಬಲ್ಲೆ ಇಡ್ಬೋದು. ಬಲ್ಲೆ ಬಲ್ಲೆ ಇಡು ಪೊಟದೆತ್ತ ಬೂರೊಂಡ ಲಕ್ಕೊಂಡ ನೀರಿಡು ಪೋಯ. ಡೈಲಾಗ್ ಯಾವ್ದು ಮನ್ಪೆ ಎಂಕ್ಲಡಿಗೆಲ್ಲ ಅರಂಚಿದಿರ ಅರ್ಣ ಅರ್ಣ ಯಾಪಲ ಓಡಲ್ಲ ಪೋನ ಮಾತ್ರ ಅರಂಚಿಡು ಗಾಡಿ ಹಿಡಿದು ಬಿರ ಬರ್ಪುಜರ ಆ ಪೈಲ್ಸ್. ಎಸ್, ಏರು ಬೋರ್ಡನ ಬ್ಯಾಕ್ ಪೋ ಏರು ಬೋರ್ಡನ ದಾದನ ಪನಡು ಮೇರು ಮಾತ್ರ ಎಕ್ಕಡ್ ಗುರಿಸ್ತಾ ಮೇಡಮ್ ನಿಮ್ಮ ಮೊಬೈಲ್ ಚಾರ್ಜ್ ಖಾಲಿ ಅಪ್ಪುಜ, ಚಾರ್ಜ್ ಖಾಲಿ ಅಪ್ಪುಜ. ಎಸ್ ಬಾಬಾ, ಎಂಚಾಂಡ್ ಶೋ ಕಾಂಡ್ ಬಂಡೇರು. Thank you ಬಾಬಾ. ಇನ್ನಿತೊಂಜಿ ಎಂಚಾಂಡ್ ಟ್ರಿಪ್ ಎಂಚಾಂಡ್? ಎಡ್ಡೆ ಆತಂಡೆ, ಜಾಲಿ ಆತಂಡೆ ಅಪ್ಪೋ. ಪಲ್ಲೆ ಪಲ್ಲೆ ಆಯ್. Hi hi hi. ಹಾಂ, ಪದ್ಯ ಪದ್ಯವೇನ? ಹಾಂ. ಬಾಯಿಗೆ ಬಾಡ ಪದ್ಯ. ಹಾಯ್. ಎಂಕುಲು ಇಲ್ಲಿ ಫುಲ್ ಗೊಬ್ಬಿ ದೊಬ್ಬಿ. ಆಡ ಪಾತ್ರ ಕೊರ್ನ ಆಗ್ವೆ. ಫಸ್ಟ್ ಟೈಮ್ ಯಾನ್ ಲಾಗ್ ಮನ್ಪುನು. ಏರೆ ದಾದಾಂಡ ಮಿಸ್ಟೇಕ್ ಇದ್ದನಲ್ಲ ಸಾರಿ. ಅಂಚನೆ ಏರೆ ಪೂರ ಸಬ್ಸ್ಕ್ರೈಬ್ ಆತಿಜರ್ನಲ್ಲ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ನಿಕಲ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮನ್ಪುಲೆ. ನಿಕಲ ಸಪೋರ್ಟ್ ಏಪಲ ಬೋಡು. Thank you, thank you so much.